ಇನಿತ ದಿನದ ಕುಸಾಲ್ದ ಪಂತಗು ಜಡ್ಜ್ ಆದ ಇಡೆಮುಟ ಬತ್ತದೇರು ನಮ್ಮ ಟಿವಿದ ಕಾರ್ಯಕ್ರಮ ಸಂಯೋಜಕರಾದ ನಂಚಿತ್ನ ನವೀನ್ ಶೆಟ್ಟಿ ಮೇರ್ ಸೊ ಮೆರೆಗ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತಗು ಮೋಕೆಡ್ ಎದುಕೊನೊಂದುಲ್ಲ ಅಂಚನೆ ಮಾತಿರ್ಲ ನಮ್ಮನ ಜಡ್ಜ್ಗೆ ಜೋರಾದ ಚಪ್ಪಾಳೆ ತಟ್ಟಡೊಂದು ಕೇನೊಂದುಲ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂತ ಒಂದು ನಮ್ಮ ತುಳುನಾಡದ ಫಸ್ಟ್ ಕಾಮಿಡಿ ರಿಯಾಲಿಟಿ ಶೋ ಅಂಚನೆ 1 ಲಕ್ಷದ ಇನಾಮನು ಗೆಂದು ನಂಚಿತ್ನ ಒಂಜಿ ಪಂತ 1 ಲಕ್ಷ ಇನಾಮನು ಗೆಂದೊಡು ಪನ್ಪುನಂಡ ಅವೇನು ಗೆಂದರೆ ಮಸ್ತ್ ಕಷ್ಟ ಉಂಡು ಐ ಫೀಲ್ ಇಟ್ಸ್ ನಾಟ್ ದ್ಯಾಟ್ ಈಸಿ ಬಿಕಾಸ್ ಒಂದು ಸ್ಟ್ರಾಂಗ್ ಕಂಟೆಸ್ಟೆಂಟ್ಸ್ನ ನಡುವೆ ನಡಪು ನಂಚಿತ್ನ ಒಂಜಿ ಟಫ್ ಕಾಂಪಿಟೇಷನ್ ಅಂಚ ಅದು ನಿಕ್ಲೆಗೆ ತೆಲಿಕೆ ಗ್ಯಾರಂಟಿಯಿಂದ ಆಂಡ್ ಸೊ ಇನಿತ ದಿನದ ಪಂತನು ಎಂಜಾಯ್ ಮಲ್ಪರೆ ಅಂಚನೆ ತೆಲಿಪಾರೆ ಬಂಜರ ತೆಲಿಪಾರೆ ನಿಕುಲ್ ಮಾತಾ ಬೈದರೆ ಅಂಚನೆ ನಿಕ್ಲೆನು ಬಂಜಿ ನಿಲಿಕೆ ತೆಲಿಪಾವರೆ ನಮ್ಮ ಕಂಟೆಸ್ಟೆಂಟ್ಸ್ ಕಾತೊಂದುಲೆರು ಅಂಚನೆ ಇನಿತ ದಿನದ ಬಲೆ ತೆಲಿಪಾಲೆದ ಈ ವೇದಿಕೆಡು ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲೆರು ಪ್ರವೀಣ್ ಆ್ಯಂಡ್ ಟೀಮ್ ಮೊಕ್ಕಲು ಕುಡ್ಲದಕ್ಕಲು ಮೊಕ್ಲಿಗೆ ಮಾತಿರಲ್ಲ ತಾಟಿ ಬಟ್ಟುದು ವೇದಿಕೆಗೆ ಬರಮಲ್ತ ನೋಡೊಂದು ಕೇನೊಂದುಲ್ಲ ಹಲೋ ಹಲೋ ಸರ ಪಲ್ಲೆ ಸರ ಎಂಚ ಗಾಲಿಗೆ ವ್ಯಾಲ್ಯೂ ಇಜ್ಜ ಸರ ಏರ್ ಪನ್ನಿ ಗಾಲಿಗೆ ವ್ಯಾಲ್ಯೂ ಉಂಡು ಸರ್ ಗಾಲಿಗೆ ವ್ಯಾಲ್ಯೂ ಉಂಡು ಈ ರೀತಿ ಒಂಜಿ 10 ರೂಪಾಯಿದ ಲೇಸು ದೆಪ್ಪಲೆಗೆ ಐಟಿ 7 ರೂಪಾಯಿದ ಗಾಲಿಗೆ ಆಲಿ ಅತ್ತ ಪಕ್ಕದ ಆಲೇಜಿ ಸರ ಎಂಚ ಎಡ್ಡೆಟ್ಟಿಗೆ ಉಂಟು ಅಂತ ಸರ್ ಸರಿ ನಾನು ವೈಕಲ್ ಇರಾಗಿತ್ತೆ ಬತ್ತದ ಕಾಲ್ ಮಲ್ಪೆ ಸರ್ ಒಂಜಿ ನಿಮಿಷ ಸರ್ ಎಂಕ್ಲೊಂಜಿ ಯಾರುಂಟು ಎರವಿನ ಸಂಸಾರ ನೀರ ಮೇಲಿನ ಗೊಲ್ಲೆ ನಿಜವಲ್ಲವೋ ಏರ್ಲ ಮನಿ ಪೊತ್ತಿ ದೇವಸ್ಥಾನದ ಹೊರಕಾಣಿಕೆ ಬತ್ತನೆ ಬರಿಟಿಗೆ ಇಂದು ನಮ್ನೆ ದಾನ ಪೈಸರಿ ಮಾರ್ಗ ಸ್ವಾಮಿ ದೇವರ ಈರೇ ಕಾಪೋಡು ಐನು ಈರೇ ಕಾಪೋಡು ಈ ವೈತಾನ ತುಂಬಿ ನಾನು ಬೈದೆ ದಾದ ಗೊತ್ತುಂಡ ಅದು ಈರೊಂಜಿ ಏತ್ ಪರ್ಲೆ ಪರ್ದು ಓಲಲು ಬೂಡ್ದು ಸೈಲೆ ಈರೊಂಜಿ ಇಲ್ಲಡೊಂಜಿ ಕರಬಿಸಲೆ ಕೊಂಡಪ್ಪುನಂಜಿ ಮರಪ್ಪುನೆ ಇಚ್ಚಾರ ಅಂದತೆ ಅವು ಹೌದಾ ಎಂಚವಂಡ ಅವಳೆ 11 ಬೈಚಾರ ಇನ್ನಿಲ್ಲ ಓ ಉಂಡುವಾ ಓ ಸಿಟ್ಟುಕೊಂಡವೆ ಇಲ್ಲಡೆ ಬಾಜನ ಎಂಚಿನ ಇಲ್ಲಡೆ ಸಿಟ್ಟುಕೊಂಡವೆ ಎಂದು ಬೊಕ್ಕೆ ಎಂಚಿನ ಕವು ಇಲ್ಲದ ಬಾಜನನೆ ಪರಿಹಾರ ಮುಕ್ಕಲಿತ್ತಿಜಿ ಸಾಯಿಬಾಗ ಮಾರ್ಗ ಅಂದು ಒಯ್ನಿ ಸಾಯಿಬೆ ಬಾಂಗಗ ಹೊತ್ತೆಗೆ ಐಕೇನ ಇನ್ನು ಪಿರವತ್ತು ಗೊತ್ತಿನ ಅಂದು ಬಕ್ಕದಾದ ಸೈಪುನಲ್ ಕುಲೋನ್ ಎಂಕಲ ಅಂದ ಜಾಂಡಪ್ಪ ಈರಡ ದೇವೇರ್ನಾಜ ಇಲ್ಲಗ ಬೋಡೈನವುಲ ಬರಂದು ನಿಂಗೆ ಗೊತ್ತಿತ್ತು ಒಂಜಿ ನಿಮಿಷ ನಮ್ಮ ಪಾತ್ರ ಈ ಎಂಡ ಪಾತ್ರೆಯನ್ನು ವಾರ ಇಷ್ಟಿಡಿ ನಮ್ನೆ ಬಗ್ಲೊಂದುಲ್ಲೆಂಡ ದಾದಂಡೆ ಇದ ಎಂಡ ಪಾತ್ರೆಯನ್ನು ಹಿಂಗೆ ನಾನು ಎನ್ನಾತಿಗೆ ನಾನು ಫೋನ್ ದಿತ್ತೆ ಏನುಂಟದಿ ದೇಯ ಬತ್ತಿರೊಂದುಲ್ಲ ಅಣ್ಣ ಇರು ಒಂಜಿ ಚೂರು ಪರ್ಪುನ ಕಮ್ಮಿ ಮಲ್ಪೊಡಿ ಈ ಎಂಕಿ ಏರು ಯಾನೀರ್ನ ಅಮ್ಮೆರ್ಲೆಕ್ಕ ಓ ಮಗ್ಗ ಡೈಲಾಗ್ ತತ್ರ ಅನ್ನ ಲೆಕ್ಕ ಈ ಎಂಕಣ್ಣೆಂಜಾಬುಣ್ಮೆ ಈ ಎಂಕಣ್ಣೆಂಜಾಬುಣ್ದು ಮನೋಡು ಯಾನೀರ್ನಂಜಿ ಮೆಗ್ಗ ಲೆಕ್ಕ ಈ ಎಂಕ್ ಮೆಗ್ಗೆಂಜಾಬುಣ್ಮೆ ಈ ಎಂಕ್ ಮೆಗ್ಗೆಂಜಾಬುಣುಂದು ಇತ್ತೆ ಗೊತ್ತಾವಡಿಂಗ್ ಯಾನೊಂಜಿನ ಸಿದ್ಧಮ್ಮ ಲೆಕ್ಕ ಮಾರೆ ತೆಗ್ದು ಮೂಜಿಗಾಸ್ಗ ಎನ್ನ ಸಿದ್ದಮ್ಮೇರು ಸೈತದು ಇನಿಕ್ 3 ವರ್ಷ ಆತು ಈ ವಾಲಕ್ಕಡಿಂಕ್ ಸಿದ್ದಮ್ಮೆ ಆಪುಣ್ಮೆ ಆಂಡು ಮಾರೆ ಪರತ್ತಿ ಮಾರೆ ಎಂಕ್ ನಿಂದ ಪಾತ್ರ ಬಂಗಾಪುಣ ಮಾರೆ ದಾಗ ಬಂಗಾಪುನೆಂಡ ಪಾತ್ರ ನಿಕ್ಕೆ ಯಾನು ಪೋದು ಬಂದು ನಿಂದ ಪಾತ್ರ ಬತ್ತೆ ಒಯ್ಕ್ಲಂಜೆ ಅಜ್ಜರು ಬರ್ಪೇರಿ ಆಂಡ ಪಾತ್ರೆಗೆ ಅವ ಏರಜ್ಜೆ ಅಜ್ಜರು ಬರ್ತೀರಿ ಆಡೊಂಜಿ ಪಾತ್ರೆ ಓ ಪರಬನ ವಲಸರಿ ಬರ್ಪುನೆ ಅಜ್ಜರೆ ದಾನೆ ಈರು ಇದೇ ಪೆಟ್ರೋಲ್ ಪಂಪ್ಗೆ ಹೋಯಾರ ಎಂಚ ಪೆಟ್ರೋಲ್ ಪಂಪ್ಗೆ ಹೋಯಾರ ಹೌದಾ ಹೇಗಿಯ ಪೆಟ್ರೋಲ್ ಪಂಪ್ಗೆ ಹೋಯ್ ನಿಂದಿಗೆ ಹೆಂಡ ವೇಸ್ಟ್ ಕಟ್ಟೊಂದು ಬೈತಾರೆ ಅವು ಎಂಕ್ಲೊಂಜಿ ಹಲ್ಲಿದಕ್ಕಲು ಅಂಚನೆ ಎಂಕ್ಲೊಂಜಿ ಮಾನಗೊಂಜಿ ಕುಟ್ಟು ಕಟ್ಟುನೆ ಅಂಚನತ್ತ ಮಾನಗು ಕುಂಟು ಕಟ್ಟದು ತಿರ್ತದ ಮಾನಲ ತೋಯ್ ಮುಚ್ಚಿರತ್ತ ಮಾರಿ ಅಂಚ ಇತ್ತಿನ ಮಾನಲ ಬೋಂಡರ್ ಮಾನ ಗುಂಟು ನಿಕ್ಲೆ ಎಂಚಿನ ಮೂಲು ಗಲಟೆ ಎಂಚಿನ ಅಜ್ಜರೆ ಯಾನಿ ಬೇಗ ಬಾಯಿಗೆ ನೀರು ಮೈತು ಬಂದೆ ಬೇಗ ಅರ್ಥ ಅಪ್ಪುಜಿ ದಾದಯ ಈರಾಲೊಂಜಿ ದಾದಾಲೊಂಜಿ ರಟ್ಟು ಪಾತೆರೆ ಪಲ್ಲೆ ಇತ್ತೆ ಯಾನಿ ರಡ್ಡು ಪಾತೆರೆ ಹೊನ್ನೋಡತ್ತ ರಟ್ಟು ಪಾತೆರೆ ಅಜ್ಜರೆ ಪನಿ ಇಂಚು ಒಳಗೆ ನಿಕ್ಕುಲು ಅಂಚಂಚಿ ಬೋರ್ಚಿಂದ ಬಂತೆರೆ ನಿಕ್ಲೆ ಬೊಕ್ಕಲ ಅಂದಾಜಾಪು ಜೋಡು ಅಂದಾಜಾಪುಜಿ ಮಾರಿ ಸಂತಾನದ ಮತ್ತ ಇತ್ತೆ ಯಾನಿ ರಡ್ಡು ಪಾತೆರೆ ಹೊನ್ನೋಡತ್ತ ರಟ್ಟು ಪಾತೆರೆ
ಉಳ್ಳಾರತ್ತ ಬಂಧು ಬಾಂಧವರನ್ನ ತಣ ಮಧ್ಯಡು ಮೆಗ್ಗಿ ಪಳೆಯ ತಮ್ಮಳ ಇರುವುದೇ ಎಲ್ಲಿಮ್ಮಲ್ಲ ಆನುಪನ್ನು ರಾಶಿದ ಕುಟುಂಬ ಈ ಪಂಚವರ್ಣದ ಮಣ್ಣದ ಆರಾಧನೆ ಕೊಡ್ತೊಂದು ಬೈದ್ರಂಚಿನ ಸರ್ವಶಕ್ತಿ ಅಂತ ಬುದ್ಧಿ ಒಂದು ನಮ್ಮ ರಾಜ್ಯೋಡು ವೈಭವ ರಾಜ್ಯಭಾರ ಮಲ್ತೊಂದು ಬೈದ್ರಂಚಿನ ಯಡಿಯೂರಪ್ಪನ ಮನ ಮೆಚ್ಚ ಒಂದು ಇಡೀ ರಾಜ್ಯನ ವೈಭವ ತೂಂಕೊಂದು ಬೈದಿನ ಅಪ್ಪೆ ಸೋನಿಯಾ ಗಾಂಧಿನ ಮಹಾಪೂಜೆಗೆ ತರ್ತಕ್ಕದ್ದು ಅಲ್ಲ ಸಾಲ್ನುಪುರ ಗಂಗೆಡ ಗಂಗಯ್ಯನ ಚಿತ್ತೊಂದು ಸೇರ್ಕೊಂಡು ವಿಜಯದ ಕಟ್ಟಿಕಾವಲ್ದ ಶಕ್ತಿ ಕುಮಾರಸ್ವಾಮಿ ದೇವೇಗೌಡನ ಬಲಾಬಲಿಗೆ ಮತ್ತೊಂದು ಜಾವರ್ಧ ಬಾಮುಡ ಅಧಿಕಾರ ಮೆರವಣಿಗೆ ಬೈದ್ರಂಚಿನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಮೇರೆಗೆ ತರತಗ್ಗಾದ ಪ್ರಾರ್ಥನೆ ಸ್ವಾಮಿಯಪ್ಪ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಪರಶುರಾಮನೆ ಕೈಕುಡರಿ ದಕ್ಕದ ಸೃಷ್ಟಿ ಮಾಲ್ತಿನಂಚಿನ ತುಳುವಪ್ಪನ ನಾಡಿನ ಕರ್ಮನೆ ಕೈಯೊಟ್ಟಿನ ಸಂದರ್ಭ ಧರ್ಮನೆ ಅಧರ್ಮ ಅಪಿಂಚಿ ಕಾಲೋಡು ಧರ್ಮದ ರಕ್ಷಣೆ ಬೋಡತ್ತೆ ಈ ಭೂಮಂಡಲ ಜತ್ತೊಂಡು ಭೂಮಂಡಲ ಜತ್ತೊಂಡು 4 ದೇಶದ ತೂನಗ ತೋಜು ನಿಕ್ಲೆ ಇನೋಲಿ ಧರ್ಮನಗರ ನೇತ್ರಾವತಿ ಯುದ್ಧಕ್ಕೆ ತರದ ಬರ್ತದೆ ಬಲತ ಬಲಕ ಎಡತು ಬಲಕ ಬಲಕ ತಿರ್ಕೊಂಡು ಆ ಬರ್ತು ತೋಜು ಬರ್ಪು ನಿಕ್ಲೆಗೆ ಕೊಂಡಾನ 4 ಕುಟುಂಬನ ಒಂಜಿ ಮಾಡ್ತಾರೆ ಕುಟುಂಬ ಸ್ಥಾನ ಪಂಡ್ಕೊಂಡು ದೇವರ ನಿರ್ಮಿತ ಮಾಡ್ತದ್ದು ಮತ್ತೊಂದು ಪೂಜೆ ದೇವರಗಾಂಡ ರಾತ್ರಿ ಕರ್ತನ್ ಬತ್ತ ಕಂಚಿ ಮಾರಗಟ್ಟೆ ಬಾಕಿಟ್ಟಿ ಮಾರ ಸತ್ಯಪ್ರಮಾಣದ ಕಟ್ಟನ್ ಬಲ್ದು ಎಲ್ಪಗಿರಿತ ಮುಟ್ಟುಂಟು ಆನಂದ ಕುಮಾರ ನಿರಂಜನ ಪಂಪುನ ಪೊರಪ್ಪು ನಿರ್ಮಾಣ ಮಾಡ್ತಿನ ಮಾಯಾ ಜಗತ್ತ ನೀಯ ತನ್ನ ವೇತೆ ಇರಲತ್ತೆ ನನ್ನ ತೋಡು ಮಲ್ಲ ಜಗತ್ ಇನ್ನಿತಾದ ಜನ ನಿಕ್ಕೊಂದು ಯೋಗನ ಕುಟುಂಬ ಬಾಗಿನ ಉರ್ವಾಯಿಸ್ತಾನೆ ಪೂಜೆ ಮುಕ್ಕಾಲಿಗಳಿಗೆಲ್ಲ ಹಾಕುದುಂಟು ಕುಟುಂಬದ ಭೂತಗ ವಿಜ್ಞಾನములు ಬಕಾಯೇ ರಟ್ಟು ಪಾತ್ರ ಪಣ್ಯರ ಬಂಡೆಯ ಅಂಚಯ್ಯ ಅಂದ್ರೆ ರಟ್ಟು ಪಾತ್ರ ಪಂಡಿನಿ ಎಂಕಿಲ್ದ ರಟ್ಟು ಪಾತ್ರ ಪಣ್ಯರ ಬಂಡೆ ಇಂಚನೆ ಅನ್ಪುಣೆ ಮಾರಿ ಸಂತಾನ ಓ ಯಾನು ಪಂಡಿನಿ ಬೆರಗಿದಾದಲ್ಲ ರಟ್ಟು ಪಾತ್ರ ಮಲ್ಲ ನೀರೆಚ್ಚಿನ ಕರ್ಮ ಬಂತೀನಿ ಓ ಬೇಗಿದ್ದ ಎಟ್ಟ ಪಾತ್ರ ಬಂಡ್ರೆ ಬಂಡೆ ಸೋಮಪ್ಪ ಸೋಮಪ್ಪೆ ಬಂಡ ಕೆಪ್ಪು ದಿವೆರ್ನ ಅತ್ತು ಬಕೆಂಚಿನ ಸೋಮಪ್ಪೇರಿ ಬಕ ನಿನ್ನ ಲಿಂಗಪ್ಪೆ ಅಂದ ಲಿಂಗಪ್ಪ ಲಿಂಗಪ್ಪೆ ಇರುವಾಯಿಲ್ ಲಿಂಗಪ್ಪ ಪರ್ಪುಣ ಬುಡೋಡಿಯಾ ಪರ್ಪುಣ ಬುಡೋಡು ಗಂಗಾಸರ ಪಂಪುನ ನರಮಾನಿಯನ್ನು ಮೆಲ್ಲ ಮೆಲ್ಲನೆ ಕೆರ್ಪುಣಿಯ ಮೆಲ್ಲ ಮೆಲ್ಲನೆ ಕೆರ್ಪುಣಿಯ ಈ ರೀತಿ ಬಂದ್ಪುನು ಗಂಗಾಸರ ಬರ್ಣ ನರಮಾನಿನಿ ಮೆಲ್ಲ ಮೆಲ್ಲನೆ ಕೆರ್ಪುಣಿಯ ಎಂಕಿಲದಾಲ ಅರ್ಜೆಂಟ್ ಯಾನಿ ಏರು ಮಂತದಿನ್ಯಾ ಅರೆಗೆ ಮೆಲ್ಲನೆ ಪೋಂಡೆ ಈತ ಎನ್ನನೆ ದೆತೋನು ಈತ ಎನ್ನನೆ ದೆತೋನಿಯಾ ಇರೇನ್ ದೆತೋ ನೆಂಚಿನ ಸೂಪು ಅನ್ಬಿನ ಕಾಲು ಕೆಜಿದ ಮಾಸ ಹೆಚ್ಚಿನ 5 ಜನ ಎಲ್ಲ ದೆತೋನಿಗೆ ಎಂಚಿನ ಹತ್ರ ನನ್ನಿ ಅಂಚತ್ಯ ಉದಾಹರಣೆಗೆ ಎನ್ನನೆ ದೆತೋನು ಅಂಚ ಭಾತ್ಯನಾಗ ಸರಿಟ್ಟು ಮಾತಾಡೋಡು ಎನ್ನಮ್ಮೆರೆಗ್ಲ ಆಪೆಗ್ಲ ಜೋಕ್ಲಿ ಚಂಡಿಯಾ ಒಂದು ನಿಮಿಷ ಇಂಗಿನ ಬನ್ನೀರು ಎನ್ನ ಅಮ್ಮೆರೆಗ್ಲ ಅಪ್ಪೆರ್ಗೆ ಜೋಕ್ಲಿ ಚಂಡಿಯಾ ಮಿಷನ್ ದಾದಿಯಾ ಎಂಚಿನ ಅಂಚ ಯಾನ್ ಪರಕೆಟ್ ಕುಟ್ಟಿನ ಬಾಲಯ ಅಂಚ ಯಾನ್ ಕೂಲಾಗೈತೆ ಎಂಚ ಆತೆ ಒಂಜಿ ದುಷ್ಟಾತನ ಇಜ್ಜೆ ಅಂಕ ಅಂಚ ಈ ಅಂಚಿನ ಅವಡಿಯ ಈ ಪರ್ಪುಣ ಬುಡೋಡು ಅವು ಪಂಜದುಲ್ಲದ ಟವರ್ ಇಜ್ಜ ಟವರ್ ಪುರ ಪೋಪುನಿಯಾ ಟವರ್ ಹೋಯ್ತಾ ಏರ್ಟೆಲ್ ತಾನೆ ಅವು ಎಂಚಿನ ಉಂಡತೆ ಪಂಜದುಲ್ಲ ಈ ಕಲ್ಜ ಟವರ್ ಲಿವರ್ ಓ 10 ಗಿಂತ ಹೆಚ್ಚು ಬದಲವರವಲ್ಲಿ ಅವು ಟವರ್ ಅತ್ತ ಟವರ್ ಅತ್ತವು ಬಕ ಲಿವರ್ ಅವು ಪುರ ಪೋಪುನು ಪರ್ಪುಣ ಬುಡೋಡಿಯಾ ಓ ಪರ್ಪುಣ ಬುಡೋಡು ಅನ್ಪುನು ಬಕ ಪರ್ಪುಣ ಬುಡೋಡಿ ಬುಡ್ಕ ಪರ್ಪುನ ಬುಡ್ಕ ಅಲಯ ಒಟ್ಟಾರ ಬೇಡ ಪಾತೇರುವತ್ತ ನಂಕ್ ಮರ್ಲು ಬಕ ಅಂಚ ಒಟ್ಟಾರೆ ನಿಂದ ಪಾತೇರುವತ್ತ ಎಂಕ್ಲೆಗ್ ಮರ್ಲಿಯ ಎಂಕ ತುಂಬೆ ಗೊತ್ತಿತ್ತಿಂದೆ ಪ್ರವೀಣ್ ಅಂಡ್ ಟೀಮ್ ಸೊ ನೆಟ್ಟು ಪ್ರವೀಣ್ ಇರುತ್ತೆ ಈರಾ ಓಕೆ ಸೊ ಈರ್ನ ಎಕ್ಸ್ಪ್ರೆಸ್ ಗಾಡಿದೆಲ್ಲ ಕಂಚಿತ್ನ ಡೈಲಾಗ್ ಸೂಪರ್ ಇತ್ತು ಸೊ ಮಾತ ಸಭೆನ್ ತೆಲ್ಪದು ಬಿಡಿಯರು ಅಂಚನೆ ನಮ್ಮ ಜಡ್ಜ್ ನೀರು ಏತು ತೆಲಿಪಾಯರಂದುಕೇನ್ಗ ಸೊ ನಮ್ಮ ಜಡ್ಜ್ ನವೀನ್ ಶೆಟ್ರ್ ಪನ್ಲೆ ಮೇರ್ನ ಮಕ್ಕಳನ್ನ ಪರ್ಫಾರ್ಮೆನ್ಸ್ ಇರಗೆ ಎಂಚಾಂಡ್ ಏಟಾಡು ಖುಷಿ ಆಡೆ ಶುರುಟು ನಮ್ಮ ಎಂಟ್ರಿ ಎಂದದಾದ ಮನ್ಪನ ಅವು ಒಂಚೂರು ನಿಧಾನ ಆಡನಾಡೆ ಚೂರು ಅಂಡ ಅರ್ಧೊಂದು ಬಕ್ಕ ಬಾರಿ ಶೋಕದ ನಿಕಲ್ಲ ಕುಸಾಲು ಮಾತೆಲ್ಲ ತೆಲ್ತೇನೆ ಐಕ್ ಯಾನು ಕೂಡ ಪನ್ನೊಂದು ಇಡೀ ಸಭೆನೆ ಪಂತಲು ಪ್ರವೀಣರು ದೈವೋಗು ಮಧುಮನ್ ಪರ ಪನ್ನೊಂದು ಜಾರ ಮೂಲೆ ಸುರು ಬನ್ನೆ ನಾಟಕ ಪನ್ಪರ ಎಡ್ಡೆ ಇರೇನ್ ಚಾತುರ್ಪುಂಡು ಬಹುಶಃ ಮಧು ಪಂಡಲ ಬಾರಿ ಸೋಕುಡು ಪನ್ವಾರದ ಅನ್ನ ಈ ತಮಾಸೆದ ಒಟ್ಟುಗು ಕುಸಾಲದ ಒಟ್ಟುಗು ಮಧು ಪಂಪಿನಂಜಿ ಪ್ರಯತ್ನ ಮಲ್ದಾರೆ ಬಾರಿ ಖುಷಿ ಅಂಡು ಅರ್ಧರ್ದು ಬೊಕ್ಕ ಬಾರಿ ಶೋಕದ ನಿಕಂಡ ಪಂಚಲ್ ಇತ್ತಂಡು ಈ ಬಲೆ ತೆಲಿಪಾಲೆ ಪಂತೋಗೆ ಎಂಚಿನ ಬೋಡ ಖಂಡಿತವಾದ ಇತ್ತಂಡು ನನ್ನಲಾತ್ ಬಹುಶಃ ಈ ಸ್ಪರ್ಧೆಯಲ್ಲಿ ಕೊಡಲಾತ ಅಂತ
ಕಠಿಣ ಒಂದು ಪೋನಗ ಕುಡಲಾತ ಒಂಚೂರು ಬೋಡಾವ್ ಅಂಡ್ ಎಡ್ಡೆ ನಿಕಲ ಮಾತೇನ ಮೂಜಂತಲ ಒಂಜಿ ಒಟ್ಟು ಸೇರಿಗೆ ಲಾಯ್ಕೆತ್ತಂದು ಆ ಕೋಆರ್ಡಿನೇಷನ್ ಇನ್ನ ಮನ್ಪ ನಾವು ಎಡ್ಡೆ ಎತ್ತಂದು ನನ್ನಲಾತ ಪ್ರಯತ್ನ ಬಲ್ಲೆ ಸೊ Anyways, that day performance Korea, thank you very much and all the best.